ಹಾಯ್ ಗೈಸ್ ತುಳಿಗೆ ಯಾನಡ್ಡಿ ಕುಕ್ಕು ಪತಂಬ ಇದೆ ಸೂಪರ್ ಉಂಡತೆ ಮಲ್ಲ ತೋಂಡು ನಿಕ್ಲೆಗ್ ತೋಜಿ ಮೂಲಂಚಿ ಕಲ ಲೆಕ್ಕ ಆತಂಡು ದೇ ತೆವೆನು ಮೂರುಣಿ ಗೈಸ್ ಕುಕ್ಕು ಪೊಡಿ ಹೋಯ್ಸದೆ ಕೊರೋನಾ ಟೈಮ್ ಏರ್ಪು ಕುಕ್ಕು ತಿಂತಂಜಿ ಆನ್ ಬೇಲೆದ ಬಣ್ಣಗ ದಾಲೆದ ನಡಡ ಕೇಸ್ ಕುಕ್ಕಣ ಉಂಡೆ ಅಪ್ಪದ ಇತ್ತೆ ತುಣ್ಣಾಗ ಇದಕ್ಕೆ ಏರ್ಸ ರೇಟ್ ತುಳಿ ಗೈಸ್ ದೇ ಗೈಸ್ ತುಳಿ ಮಲ್ಲಿಗೆ ಮಲ್ಲಿಗೆ ಪಿಕ್ತಪ್ಲ ಬೇರೆ ಊರು ಕುಕ್ಕುಬೋಡು ಬಲೆ ನಮ್ಮ ಮಾತೆಲ್ಲ ಏರೇ ಪೂರ ಕುಕ್ಕು ಇಷ್ಟ ದೇಶುಲೆ ತಿನ್ಪ ಕಮೆಂಟ್ ಮುಖಾಂತರ ತೆರಿಪಲೇವೆ ಕುಕ್ಕು ಎತ್ತು ಶೋಪ್ ಉಂಡು ತುಳಿಗೆಂದೆ ಸೂಪರ್ ಉಂಡತೆ ದೇಗ ತುಳಿ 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 ಬಲೆ ನಮ್ಮ ಒಟ್ಟಿ ತಿನ್ಕ ఒక ఏరాదైన పుస్తకాల ఛానల్ సబ్స్క్రైబ్ అంటే తూపునట్లే సబ్స్క్రైబ్ అంటే ఒక మరద తూపున పల్లె ఒక ఇంచె సపోర్ట్ ಮಾಡ್ಕೊಂಡು ಮೆಡಿಕಲ್ ಸಪೋರ್ಟ್ ಹಿಂಗೆ ಪಲಬಹುದು ಎಂಕ್ ನಾನು ಅದಕ್ಕೆ ಒಂಜಿ ಸಬ್ಸ್ಕ್ರೈಬ್ ಆಗೋದು ಏನು ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ 1000 ಮೆಂಬರ್ಸ್ ಲೆಕ್ಕ ಮಾಡ್ಕೊಂಡು ಬೊಕ್ಕನ ಮೇಲೆ ನಾವು ಅಂದ್ರೆ ಲಾಗ್ ಸಬ್ ಸಬ್ ಮಾಡ್ಬೇನ ఒక ಕನ್ನಡ ಲಾಗ್ ಲೈ ಮಾಡ್ಕೋಯನ ಟೈಮ್ ಇಜ್ಜಿ ಅಂಚಾದ ఒక ಮೇನ ರಾತ್ರಿ ಐತೆ ಬಣ್ಣಾಗ ಬಣ್ಣ ಡೈಲಿ ರೂಟೀನ್ ಮನ್ಪೆರ ಆಪುಜಿ ಅಂಚಾದ dato mantenendo panninare popcorn patomba ಇದೆ ಅಪೇ ಒಂಜಿ ಇಂಕ್ಲೂಡಿತೆ ಮನ್ಪುಗ ಅಂತ ದುಲ್ಲೆ ನಿಕುಲ್ಲ ಇಂಚ ಟ್ರೈ ಮಾಡ್ತಾರೆ ಅನ್ಬರ್ದು ಏನು ಪತಂಬ ಏನು ಫಸ್ಟ್ ಟೈಮ್ ಯೂಸ್ ಮಾಡ್ತಾರೆ ತೂಕ ಇಂಚ ಬಂದು ನಿಕ್ಲು ಇದು ಸಪೋರ್ಟ್ ಅಂತ ಇಂಚ ಅನ್ಪಡ್ಡೆ ఒక ಎಂಚ ಅಂದ್ ಕಮೆಂಟ್ ಹೋಗದೆ ತೆರಿಪಾರೆ ಎಂಚ ಅಂದ ಒಂದು ಗೊತ್ತಿಲ್ಲ ಇಚ್ಚಿ ಎಣ್ಣೆ ಉಪ್ಪು ಉಂಡಿಗೆ ಈಗ ಕಡಗರಿಚ್ಚಿ ತುಪ್ಪ ಕಂತೀನಿ ತುಪ್ಪ ಸಾರಿ ಎಣ್ಣೆ ತುಪ್ಪ ಇದು ಗ್ಯಾಸ್ ಸ್ಪೀಡ್ ಐತೆ ಬಾಯಿ ಮುಚ್ಚೋಡಿ ಪಟ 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 ಉಂಟು ಹಾಂ ಗೈಸ್ ತುಕ ಬಾಯಿ ಮುಚ್ಚೆ ಗೈಸ್ ಪಟ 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 ಗೈಸ್ ಒಂದು ಇತ್ತ ರಾತ್ರದ ಲಾಗ್ ಏನಿಕ್ಲೆ ಸ್ಟಾರ್ಟಿಂಗ್ ಮಾಡಿದ್ರೆ ಮರತುಕೊಂಡು ಬೊಕ್ಕ ಒಂದು ತುಲೆ ಕುಕ್ಕುಲ ಉಂಡು ಕುಕ್ಕ ಈತ ಪೂರ ತಿಂದಾಂಡು ಈತೆ ಒರೇನಿ ಒಂದು ಈತೆ ಒರೇನಿ ಜೋಲಲ ಒಂದು ಇನಿ ತಾರೀಕು 15 ತಾರೀಕು ಸೋಮವಾರ ನೈಟ್ದ ಲಾಗ್ ನೈಟ್ ಬಂಡ ಮೋಸ್ಟ್ಲಿ 7:30 to 8 ಕಾಲರ ಒಳಗಿದ್ದು ಲಾಗ್ ಅಂಚ ಬೊಕ್ಕ ಎನ್ನ ಹೊಸದಾದ ಏರ್ಪುರ ಚಾನಲ್ ತೂವೊಂದುಲ್ಲೆರ ಇಂಕೊಂಜಿ ಸಬ್ಸ್ಕ್ರೈಬ್ ಸೈಡ್ ಬಟನ್ ಬೆಲ್ ಐಕಾನ್ ಒತ್ತುಲೆ ಯಾನಿಕ್ಲೆ ಹೊಸ ಹೊಸ ವಿಡಿಯೋ ಪೂರ ಪಾಂಡ ಐತ ನೋಟಿಫಿಕೇಶನ್ ನಿಕ್ಲೆ ಪೂರ ಬರ್ಪುಂಡು ಬೊಕ್ಕ ಶೇರ್ ಮನ್ಪ್ಲೆ ಕಮೆಂಟ್ ಮಾತೆಲ್ಲ ಪಾರ್ಲೆ ನೋ ಪ್ರಾಬ್ಲಮ್ ಆನ್ಸರ್ ಮನ್ಪೋಯನ ಬೊಕ್ಕ ಲೈಕ್ ಕೊಂಜಿ ಕೋರ್ಲೆ ಬೊಕ್ಕ ದುಮ್ಮಿನ ಚಾನಲ್ ತೂದಿತ್ತಂಡ ಸಪೋರ್ಟ್ ಏಪಲ ಮನ್ಪ್ಲೆ ಎಂಕ್ ಬೊಕ್ಕ ಲೈಕ್ ಕೊಂಜಿ ಪಾಡ್ಲೆ ನಿಕ್ಲು ಬೊಕ್ಕ ಇಂಚನೆ ಎನ್ನ ಲಾಗ್ ಪೊರ್ಲು ನಡಪಡಂದು ಪಂಡ ನಿಕ್ಲ ಆಶೀರ್ವಾದ ಎಂಕ್ ಏಪಲ ಉಪ್ಪಾಡು
ಬೊಕ ಏನು ಲಾಗ್ ಲಾಸ್ಟ್ ಮುಟ್ಟ ತೂಲೆ ಎಂಡ್ ಮುಟ್ಟ ತೂಲೆ ಶೋಕ್ ಮನ್ಪೆರೆ ಪ್ರಯತ್ನ ಪಟ್ಪೆ ಹುಂಚ ಸರಿ ಗಾಯ್ಸ್ ಬಾಯ್.